ನಾನೇ ಪಾತೆರಿಜ್ಜ they ಆಯ್ತು ತೀರತ್ತ ಎನ್ನಟ್ಟು ಅನ್ಯಾಯ ಆತನ್. ಏನಂದ? Hello guys, welcome back to new vlog. ಇನಿ ವ್ಯಾಲೆಂಟೈನ್ಸ್ ಡೇ. ಇನಿ ಆ್ಯಕ್ಚುಲಿ ಲಾಗ್ ಅತ್ತು. ಇನ್ನೊಂಜಿ ಜಸ್ಟ್ ಪ್ರೀತಿ ಕೊಂಚ ಪ್ರ್ಯಾಂಕ್ ಮಲ್ತೊಂದುಲ್ಲೆ. ಇನಿ ಕಾರಣ ಇಂಜಿ ಪಾತೆರಕತ್ತೆ ಇಜ್ಜಿ ಅಲ್ಲ ವಿಶ್ಲ ಮಲ್ದ ಜಾನ್ ವ್ಯಾಲೆಂಟೈನ್ಸ್ ಡೇತ. ಈಗ ಬಾರಿ ಬೆಚ್ಚೊಡುಲ್ಲಲು ಅಲ್ಲ ರಿಯಾಕ್ಷನ್ ಚೊಪ್ಪುಂಡು ತೂಕ. ಇದು ಸದ್ಯಕ್ಕೆ ಆಫೀಸ್ ಉರ್ಲೆ ನಾನು ಇಲ್ಲ ಪೋಡು ಇಲ್ಲ ಪೋದು ಅಲ್ಲೇ ಕೊಂಚ ಸರ್ಪ್ರೈಸ್ ಕೊರ್ಕ ತೂಕ. ಅಲ್ಲ ರಿಯಾಕ್ಷನ್ ಚೊಪ್ಪುಂಡು ತೂಲೆ. ఒక ವೀಡಿಯೋ ಎಂಚ ಆತನಂದು ಕಮೆಂಟ್ ಪಾಡ್ಲೆ, ಮಸ್ತ್ ಕಮೆಂಟ್ ಮಲ್ಪುಲೆ. ಈಗ ನಾ ಲಾಸ್ಟ್ ವೀಡಿಯೋಗ್ಲ ಮಸ್ತ್ ಸಪೋರ್ಟ್ ಮಲ್ದಾರೆ. ಒಂದು ವೀಡಿಯೋ ಲಂಚ್ ಸಪೋರ್ಟ್ ತೋಜಪಾಲೆ. ಹಲೋ ಗಾಯ್ಸ್, ಫೈನಲ್ ಇಲ್ಲ ಬೇದೆ ಈತ ತೂಕ. ಅಲ್ಲ ರಿಯಾಕ್ಷನ್ ಚೊಪ್ಪುಂಡು ನಮ್ಮ ಗಿಫ್ಟ್ ತೂದು ಪಲೆ ಪೋಯಿ. ಗಿಫ್ಟ್ ಮೂಲೆ ಉಂಟು. ಅಪೂರ್ವ, ಓ ಅಪೂರ್ವ, ನಾನೇ ಪಾತೆರಿಜ್ಜ they ಪಾತೆರ ಮಾರೈತೆ ಕಾಣಿಂಚಿ ಪಾತೆರ ಅಂದ ಕುಲ್ದ. ಹ್ಞೂ ಅಪೂರ್ವ, ಏ ಅದೇ ಮೂಕಾಭಿನಯ ನೀ ಹೇಗೆ? ಹಾಂ, ದೇಗ್ ದೇಗ್. ಹಾಂ ಹಾಂ ಮರತೆ, ಸಾರಿ ದಾ. ಐಕೆ ನಿಕ್ಕೊಂಜಿ ಗಿಫ್ಟ್ ಗಂದ್ರೆ ದಾ ಸರ್ಪ್ರೈಸ್ ಗಿಫ್ಟ್. ಏ ತೆಲ್ಕೆದಿಲ್ಲ. ಐಫೋನೇ, ಐಫೋನ್ ಅತ್ತ, ಐಫೋನೇ. रुको जरा, सबर करो. बोला धक्का बुक्की नहीं करने का. ಮಲ್ಪು ನಿಕ್ಕೆ ಗಂದಿನದ ತೂಗ. ದೀಲ ಲಾಯ್ಕ್ ಪೊರ್ಲು ರಡ್ಡ್ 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 ಕಂದನ ಇಟ್ಲ ಒಂಜತ್ ರಡ್ಡ್ ರಡ್ಡ್ ಐಫೋನ್ ಕಂದನ ಲಾಯ್ಕ್ ಒಂದು ಕೆಬಿಕ್ತಿಲ್ಲ. ದಾ ಬೇಜಾನ್ ಪಡ್ ಜನ ಬಡವಾಡ್ದು ಕೊರ್ರೆ ಆಪಿ ನೀತೆ ಇಂದ ಪತ್ತಲ್ಲ. ಹಾಂ, you welcome. ಹೆಂಗದಲ್ಲ ಜಮಾರ ಗಿಫ್ಟ್? ಕೊಂಡಿಯ ಗಿಫ್ಟ್? ವಾಹ್. नहीं. ವರ್ಷ ಕೊಂಡಿಯ? ಒಂದು ಯಾನು ಒಂದು. ನಮ್ಮ ಇರುವೆ ಉಪ್ಪುಡ್ದೆ ವ್ಯಾಲೆಂಟೈನ್ಸ್ ಡೇ ನಮ್ಮ ರಡ್ಡು ಜನ ಬಗ್ಗೆ ನಾವು. Thank you. So guys, ಎನ್ನ ಗಿಫ್ಟ್ ಹೋಯ್ತು ತುಲೆ ಎಂಚೊಂಡು ಕಮೆಂಟ್ ಸೆಕ್ಷನ್ ಬಲ್ಲೆ. ಎನ್ನ ಗಿಫ್ಟ್ ಲಾಗಿತ್ತೀನಿ, ನಾಲ್ಕು ಗಿಫ್ಟ್ ಲಾಗಿತ್ತೀನಿ. ಐಫೋನ್ ಕೊಡ್ತೀನಿ ಯಾನ್ ನಿನ್ನೆ ಲಾಗಿ ಉಪ್ಪು. ಗಾಯ್ಸ್, ಹೂ ಗಿಫ್ಟ್ ಲಾಗಿತ್ತೇನೆ ತುಲೆ. ಈತ ಶೋಕದ ಫ್ರೆಶ್ ಆಗಿ ಕೊಡ್ತೀನಿ. ಒಂದು ಗೊತ್ತು ಜೇಪ ನಂಗಡಿತ್ತು ನಾವು ಬರತಾತ ನಾನು. ಇನಿ ನಾ ಅಮ್ಮ ಇಂಟ್ರೊಡ್ಯೂಸ್ ಮಲ್ಪೆ. ನಾ ಅಮ್ಮ ಬೈದಿರು ಫೈನಲಿ. ಬ್ಯೂಟಿಫುಲ್. ಇಲ್ಲ. ಹಾಯ್ ಸಾರದಕ್ಕ, how are you? ಎಂಚಲ್ಲರಿಗೆ ಬೊಕ್ಕ ಬೊಕ ಎಂಚಲ್ಲರಿಗೆ? ಎಂಚಲ ಏತ್ ದಿನ ಇರ್ಬೋದು? ಏತ್ ದಿನ ಬಿಡ್ದು ಇರ್ ಮಗ ಅಂತ ಬರ ಹತ್ತಿ ನೀರು. ಮಗಂತ ವರ 17 ದಿನ ಉಂಟು. ಪತ್ ಅಂದದೆ 15 ದಿನ ಅಂದ ಸತ್ಯನಾ? ನೆನಪುಂಡಿಯ ನಪ್ಪೆ ಮಾಮಿ ಮಾರ್ ಬಲೊಟ್ಟು. ಬಸಲ್ ದೊಂಬ ನಮಗೆ ಪಂತೆರ ತಮರಾಣಿ ಬಸಳೆ ದೊಂಪ ಆರು ನಡ್ತಿದಂದೆ. ಬಗೆ ನಡ್ತೀನಿ. ದಿನ ಮಾತ್ರ ನಾಲ್ ದಿನ ಆರು ನಡ್ತಿನೇರು. ಯಾನಿ. ಐದ್ರ ಮಗೆ ದಾದ ಅಂತ ಹೇಳ್ತಿಲ್ಲ ನಾಲ್ ನೆರ್ಲೇರಿ. ಅಂದ ಒಂದೆಟ್ಟು ಬಂತೆ ಅಂದ ವಿಡಿಯೋ ಹಿಡ್ಕೊಂಡಂತೆ. ಏನಂದೆ? ಬಸಲ್ ದೊಂಬ. ಯಾನೇ ಮಲ್ದಿ ಬಗ್ಗೆರ್ ಮಲ್ದಿನಿ. ಈ 17 ದಿನ ನೀರ್ ಮೈದೈಕ್. ಬಸಳೆ ದೊಂಪ ಮಲ್ದಿ ಕೋರಿ ಬ್ಯಾಂಗ್ಳೂರ್ದ ಬರ್ತಿತ್ತು. ಹಾಯ್ ನವನ, how are you? ಆಯ್ತು ತೀರತ್ತ ಎನ್ನಟ್ಟು ಅನ್ಯಾಯ ಆತನ್. ಯಾನ್ ಬಸ ದೊಂಪ ಮಲ್ದಿನಿ ಆಂಡಲ ಮಗುಲ್ ಪುರ ಎಂಗುಲ್ ಮಲ್ದಿನಿ ಯಾನ್ ಮಲ್ದಿ ಬಳಂದುಲ್ಲೆ ತುಲೆ. ಒಂದು ಒಡೆ ಮುಟ್ಟ ಸಮ ಐಕ್ ಸಪೋರ್ಟ್ ಮೋಲ್ಲ ಅಲ್ಲವೇ. ಸತ್ಯ ನಮುಟ ಸತ್ಯ ಮುಟ್ಟ. अबे जल्दी बोल, कल सुबह पनवेल. ಓಕೆ ಗಾಯ್ಸ್, ಇನ್ನಕ್ಕೆ ನಮ್ಮ ಈ ಲಾಗ್ ಇಡೆಗೆ ಏನು ಮಲ್ಪುವ. ನೆಕ್ಸ್ಟ್. ಎಂಚೆತ್ತಂದು ಲಾಗ್ ಎಂಚಿತ್ತು ಆಗತ್ತೆ. ಆ್ಯಕ್ಚುಲಿ ಒಂಜಿ ಜಸ್ಟ್ ಪ್ರ್ಯಾಂಕ್ ಮಲ್ದಿ ನಮ್ಮ ಬುಡಿದ ನಿಮಿತ್ತ. ವಿಡಿಯೋ ಇಷ್ಟ ಆಯ್ತಂಡ ಲೈಕ್ ಮಲ್ಪುಲೆ. ಶೇರ್ ಮಲ್ಪುಲೆ. ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಮಸ್ತ್ ಕಮೆಂಟ್ ಮಲ್ಪುಲೆ. ಬೊಕ್ಕ ಎಂಕ ಲಾಸ್ಟ್ ವಿಡಿಯೋಗೆ ಮಸ್ತ್ ಮಸ್ತ್ ಮನ್ನ ಮಸ್ತ್ ವ್ಯೂಸ್ ಆತನೆ. ನಾನು ಎಕ್ಸ್ಪೆಕ್ಟ್ ಮಲ್ದ ಜೀತ್ ವ್ಯೂಸ್ ಬರ್ಪುಂಡೊಂದು. ಮಸ್ತ್ ಲೈಕ್ ಮಲ್ದಾರ ಲಾಗನ್ ಇಂಚನೆ. ಎಂಕಲೆ ಸಪೋರ್ಟ್ ಮಲ್ತೊಂದು ಉಪ್ಪುಲೆ. ಸಬ್ಸ್ಕ್ರೈಬರ್ಸ್ ಕಮ್ಮಿ ಆತೀರು, ಸಬ್ಸ್ಕ್ರೈಬರ್ಸ್ ಮಲ್ಪುಲೆ. अरे, कहना क्या चाहते हो? ಸಬ್ಸ್ಕ್ರೈಬ್ ಮಲ್ಪಂದಾಗ ಸಬ್ಸ್ಕ್ರೈಬ್ ಮಲ್ಪಲೆ. Thank you. Till then, tata. Bye bye. Take care.